ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚೂರು ಮಾತೆಲ್ಲ ತುಲೆ ಇನಿ ಎಂಕ್ಲನ ಡಿನ್ನರ್ ಪಂಡ ಎಂಕ್ಲ ನೈಟ್ ಡಿನ್ನರ್ ತುಲೆ ಯಾನ್ಲ ಬಂಗ್ಲ ಇನಿ ಡಿನ್ನರ್ ಬಂತಂದಿಲ್ಲ ತುಲೆ ಲೈಟ್ ಹೊತ್ತೊಂದಿತ್ತೆ ಬೋಟೆಗೆ ಹೋದಿಲ್ಲ ಅಲ್ಲ ಬೇರೆ ಬಂಗು. ಸೊ ಇನ್ನಿತ್ತ ಐಟಮ್ ಹೆಣ್ಣಿಗ್ಲೆ ತೊಯ್ಪ ಅಂದ್ಕೊರೊಂದಿಲ್ಲ. ಸೊ ದಾಯ್ತೆ ಪುರ ಇನಿ ಐಟಮ್ ಎಂಕ್ಲ ಮಲ್ತದ ಅಂದು ತುಲೆ ಒಂಜಿ ದಾಲ್ ಸಾರ್ ಪಂಡ ಒಂಜಿ ತೊಗರೆ ಬೇಳೆದ ಒಂಜಿ ಸೂಪರ್ ಆಯ್ನ ಸಾಂಬಾರ್ ತುಲೆ ಈ ರೀತಿ ಉಂಡು. 5 ಬುಕ್ಕದಲ್ಲೇ 4 ಕೆತ್ತಿ ರೋಸ್ಟ್ ಮಾಡ್ತದ ಪಂಡ ಚೂರು ಮಂಜಲ್ ಪುರ ಪಾಡ್ದು ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ತೀವಿ ನಾವು. 5 ಬುಕ್ಕದಿಗ್ಲು ತುಯ್ಯರ್ನ ತುಲೆ ಒಂದೊಂಜಿ ಬಟಾಟದೊಂಜಿ ಫ್ರೈ ಪಂಡ ಎಡ್ಡೆ ರೀತಿದೊಂಜಿ ಮಾಡ್ತೀವಿ ನಾವು ತುಲೆ ಈ ರೀತಿ ಉಂಡು. ತುಲೆ ಬುಕ್ಕದಿಗ್ಲು ತುಯ್ಯರ್ನ ವೈಟ್ ರೈಸ್ ಎಂದತೆ ಎಂಕ್ಲ ಏಪಳ ಈ ಒಂಜಿ ರೈಸ್ನ ಎಂಕ್ಲ ಯೂಸ್ ಮಾಡ್ತಾನೆ. ಸೊ ಇತ್ತೆ ನಮ್ಮದಾಯ್ತು ಮಲ್ಪಕ ಪಂಡ ಇತ್ತೆ ಎಂಕ್ಲ ಪೂರ ಒಂಜಿ ಭರ್ಜರಿ ಏನೊಂಜಿ ಇನ್ನೊಂಜಿ ಭೋಜನ ಮಾಡ್ತದಲ್ಲ ಪಂಡ ಫುಲ್ ವೆಜಿಟೇರಿಯನ್ ಪಡೀರ ಅಬ್ಜಿ ಐಟ್ ಒಂಜಿ ಬಿಡ್ಲೊಂಜಿ ಎಗ್ಲ ಒಂಜಿ ಆ್ಯಡ್ ಮಾಡ್ತದ. ಅದಕ್ಕೋಸ್ಕರ ಎಂಕ್ಲ ಐತೆ ಇನಿ ನಾನ್ ವೆಜ್ಜಿನ ಮನ್ಪಡಿ ಎಂಕ್ಲ ಬಂಗದಲ್ಲೇ ಪೂರ ರಿಪೇರಿ ಮನ್ಪಡಾಲು ಪಂಡ ಅಲ್ಲಿ ಮತ್ತೆ ಪೂರ ರಿಪೇರಿ ಮಾಡಿ ಒಂಜೆ ನಂಬರ್ ಆಗ್ತದೆ ಪ್ರತಿ ಒಂಜೆ ಎಲ್ಲ ಐನಿಂದ ಪೂರ ಎಲ್ಲ ತೆತ್ತಿಲ್ಲ ಅಲ್ಲ ಒಳಗಡೆ ವನಸ್ ಆತದೆ ಪಂಡ ಅಲ್ಲಿ ಬೇಕು ವನಸ್ ಮನ್ಪಲು. ಸೊ ಇತ್ತ ಎಂಕಳದಾಯ್ತು ಮನ್ಪ ಅಂದ್ರೆ ಇಂಕಳ ಪೂರ ಇನ್ನು ಇಂಕಳ ಮನಸ್ಸು ಮಲ್ಪವ ಓಕೆನಾ. ಸೊ ಎಂಕಲ ಡೈಲಿ ಅದು ನನ್ನ ಈ ರೀತಿದ ಒಂಜಿ ಬ್ಲಾಗ್ ಮಂತೊಂದುಪ್ಪ ಎಂಕಲ ಡಿನ್ನರ್ದ ಅತ್ತನ ಬ್ರೇಕ್ಫಾಸ್ಟ್ ಅಪ್ಪ ಟೈಮ್ ಎಂಚು ಕೂಡ ಆ ರೀತಿ ಎಂಕಲ ಮಲ್ಪನೆ ಓಕೆನಾ. ಸೊ ಎಂಕಳೈತೆ ಒಂಜಿ ಪೊರ್ಲುಡೆ ಪೂರ ಎಂಕಲ ಟೇಸ್ಟ್ ಮಲ್ಪವ ನಿಕ್ಲು ಇಚ್ಚಿನ ಎಂಕಲ ವೀಡಿಯೋಗೆ ಸಪೋರ್ಟ್ ಮಾಡ್ತದಪ್ಲೆ ಓಕೆನಾ. ತೂಂದು ಪ್ಲೇ ನಿಂಗ್ಲು ಸೊ ನಿಂಗಿಲ್ಲ ಒಂದು ಸರ್ತಿ ಟ್ರೈ ಮಾಡ್ಪ್ಲೆ ಈ ರೀತಿ ಪಂಡ ಮಸ್ತ್ ಖುಷಿ ಆಗ್ಬಿಡು ಪಂಡ ನಿಂಗ್ಲಿತೆ ಪಿದೈಪುರ ಪೋದು ನಿಂಗ್ಲಿತೆ ಮನಸ್ಸು ಮನ್ಪಂಡ ಐತೆ ಐಟಮ್ಗೆ 1000 ಗಟ್ಟಲೆ ರೂಪಾಯಿ ಕೊಡಾಕ್ಬಿಡು ಪಂಡತೆ ಇಲ್ಲೇ ಮಂತನ ಒಂಜಿ ಹೆಲ್ತ್ಗಳು ಇಟ್ಟೆ ಪಂಡ ನಿಂಗ್ಲಿಗೆ ಅಲ್ಪ ಮಲ್ಪದಲ್ಲ ಕೆಮಿಕಲ್ ಆವಡವು ದಲ ಆ್ಯಡ್ ಮನ್ಪಂದ್ರೆ ಕಲರ್ ಆವಡ ದಲಜ್ಜಿ ಜಸ್ಟ್ ಒಂಜಿ ಸಾಂಬಾರು ಮಾತ್ರ ಈ ರೀತಿ ಇರ್ತಲ್ಲ ಬೇಳೆ ಸಾಂಬಾರು ಪಂಡ ಏಪಲ ಅಡ್ಡೆ ಅಬ್ಜಿ ಏಪಲ ಮಂತಂಡ ಓ ತಿನ್ನಿರಾತ ಎಲ್ಲ ಒಂಜಿ ಟೇಸ್ಟ್ ಆಬ್ಜಿ ಏಪಲ ಹೊರ ಮಂತಂಡ ಭಾರಿ ಖುಷಿ ಆಗುದು. ತುಲೆ ಸೈಡ್ ತುಲೆ ಒಂಜಿ ಬಟಾಟದ 4 ಫ್ರೈ ತುಲೆ ಅವಳ ಒಂಜಿ ಭಾರಿ ಟೇಸ್ಟ್ ಉಂಡು ತುಲೆ ಬೊಕ್ಕೊಂಜಿ ಸೈಡ್ ತುಲೆ ಈ ರೀತಿದೊಂಜಿ ಎಗ್ಲ ಒಂಜಿ ಪಾಡ್ದನಾಗ ಕೆತ್ತಿಲ ಪಾಡ್ದನಾಗ ತುಲೆ ಸಿಕ್ಕಾಪಟ್ಟೆ ರುಚಿಕರವಾಯಿನಂಚಿನ ಒಂಜಿ ಏನಿತ್ತ ಒಂಜಿ ಎಂಕಲ ಒಂಜಿ ಡಿನ್ನರ್ ತುಲೆ ಐತೆ ಎಂಕಲ ಇನ್ನೇನು ತುಲೆ ಬಂಗುಗು ಚೂರು ಕೊರ್ಪೇನೆ ಹೆಂಚಾದ ನಂದು ಬಂಗು ಟೇಸ್ಟ್ ತುಲೆ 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 ಹಾಲೆಲ್ಲ ಭಾರಿ ಖುಷಿ ಆಗ್ನಲ್ಲ ಈಗ. ಸೊ ಇದು ನೆಕ್ಸ್ಟ್ ಇತ್ತೇನು ಜಾನೇ ನಂದು ಇದೆ ಬಂಗು ಎಡ್ಯಾದ್ರ ಬಂಗು ಎಡ್ಯಾದ್ರ ಇತ್ತಾಲ ಚೂರು ಶಕ್ತಿಮಾನ ಆತಲ್ಲ ಸ್ವಲ್ಪ ಉಗ್ಗಬರ ಉಂಟಲ್ಲ ಇತ್ತಾಲ ನನಗೆ ನೆಕ್ಸ್ಟ್ ನಮ್ಮಂಜಿ ಒಂಜು ವರ್ಷ ಉಂಡು ಮುಖಾಲು ಸ್ಕೂಲ್ ಹೋಗಲಾಲು ಪಂಡ LKG UKG ಪೂರ ಕಲ್ಪೋಡಾನೆ ಇತ್ತೆ ಪೂರ ತಿಕ್ನೆ ಪೂರ ರಿಪೇರಿ ಆನೆ. ಸೊ ಅಂಚನೆ ಟೇಸ್ಟ್ ಮಾಡ್ತದಲ್ಲೇನೆ ತುಕ ಹೆಂಚೊಂಡು ತುಕ ತುಳೆ ವಾ ಸೂಪರ್ ಆದುಂಡು ಬೇಳೆ ಸಾಂಬಾರು ಅಂತೂ ಸಿಕ್ಕಾಪಟ್ಟೆ ಟೇಸ್ಟ್ ಉಂಡು. ಸೊ ಈಗ ನೆಕ್ಸ್ಟ್ ಒಂಜಿ ಐಟಮ್ ಪಂಡ ಬಟಾಟದ ರೋಸ್ಟು ವಾ ಸೂಪರ್ ಉಂಡು. ಮುಖ ಈ ಕೆತ್ತಿದ ಸ್ಪೆಷಲ್ ದಾಕಿನ ಪಂಡ ಒಂಜಿ ಸೋಕಡೆ ಎಣ್ಣೆಡೆ ಫ್ರೈ ಮಂತದ್ದು ಚೂರು ಮಂಜಲ್ದ ಪಡಿ ಉಪ್ಪೂರ ಪಾಡ್ದು ಒಂಜಿ ನೀಟಾದ ಫ್ರೈ ಮಂತ ನಾವು. ಸೊ ಒಂದು ಅಂತೂ ಸಿಕ್ಕಾಪಟ್ಟೆ ಟೇಸ್ಟ್ ತುಲೆ ಇಲ್ಲ ಮಾಮೂಲಿ ಇಂಚ ಕಾಳಿ ಬೈಪದ ತಿನ್ಪರತ ಅದನ್ನ ಬದಲಿಗೆ ಈ ಚೂರು ಮಂಜಲ್ ಪೊಡಿಲ ಚೂರು ಎಣ್ಣೆ ಪಾಡ್ದು ಈ ರೀತಿ ಚೂರು ಫ್ರೈ ಮನ್ಪ್ಲೆ ನಿಗ್ಲಂತ ತಿಂದರ್ನಂತೂ ಬುಡಾರ ಆ ಒಂಜಿ ರೀತಿ ಇಪ್ಪುತ್ತಲೆ ಸಿಕ್ಕಾಪಟ್ಟೆ ಟೇಸ್ಟ್. ಸೊ ಇನ್ನಿತ ಡಿನ್ನರ್ದ ನಿಗ್ಲು ಪ್ರತಿ ಇರತ್ತ. ಸೊ ಅಂಚನೆ ಎಂಕಲ ಬಾಯ್ ಮಾಡೋದಿಲ್ಲ ನೆಕ್ಸ್ಟ್ ಎಂಕಲ ಕಂಟೆಂಟ್ ಬರ್ಪ ಎಂಕಲ ನೆಕ್ಸ್ಟ್ ಬ್ಲಾಗ್ ಎಂಕಲ ಓಕೆನಾ. ಮಾತಾಡ ಗುಡ್ ನೈಟ್ ಮನಿ ಪನಿ ಇದೇ ಇರಲಿ ಎಂಕಲ ಪೊರ್ಲುಡೆ ಒಣಸ್ ಮಲ್ಪ ಓಕೆ ಬಾಯ್.